ಗೋಳಿ ಬಜ್ಜೆಗೆ ಬಂದಿದೆ ನೋಡಿ. ಓ ಚಿಂತನ ಬಟ್ಟೆಗೆ ರಜನಾ ಮಿಂಟು ರಜೆ ಪಾಡ್ಸೋಡ್ಸವೆ ನೀನು ನಮ್ಮ ಮೀನು ತಿನ್ಪುಜಾತ ವಾ ಮೀನು ಬೈದನು ಗೊತ್ತುಂಡೆ ಓಕೆಂಜಿನ ರಾಸಿ ರಾಸಿ ಒಂಜಾಂಜು ತೊಟ್ಟೆಡು ಎಟ್ಟಿ ಗೊರ್ಪಿನದು ಕೊಣಪಿನ ಅತ್ ಯಾನ್ ತಿನ್ಪು ಇಲ್ಲ ಮುಲ್ಪುಜಾತ ಅತ್ ದಾದಾ ಏನುಂಡು ಕಜ್ಜಿಪುಗಿರೆಗೆ ಪಂಡ ಈರು ಮಲ್ತದು ಎಂಕಲ್ ಬತ್ತವಪ್ಪ ಅವರೂಪದೊಳು ಬಂದರು ಸರಿಯೇ ಅವವೇಶದೊಳು ನಿಂದರು ಸರಿಯೇ ಅವೇನು ನಿಂತ ತಾಣವೇ ವೈಕುಂಠವು ಏಳೇಳು ಜನ್ಮದಳು ನನ್ನವನು ನೀನು. ಬಿಸಿ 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 ಉಂಟು. ಈಗ ಇದನ್ನು 3 ಜನಕ್ಕೆ ಇಂಗ್ಲಿ 3 ಜನ ಹತ್ತೆ ಪಾಲ್ ಕಟ್ಟದು ನೋಡಿದ್ದೆ. ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರುಗಳು ಸ್ವಾಗತ ಇತ್ತೆ ಬೂರತ್ತಾನು. ಸೊ ಯಾನು ರತ್ನಾಕನ ಇಲ್ಲಡೆ ಓದಿದ್ದೆ ಪಂಡ ಹಾರೆಂಕ್ ಮಧ್ಯಾಹ್ನ ಪೀರೆಗೆ ಅಂತ ಕೊಡ್ದಿತ್ತು ಪೀರೆ ತುರೆಗೆ ಅಂತ ಕೊಡ್ದಿತ್ತೇರು. ಸೊ ಅಂಚದ ಎತ್ತ ಕಾಸು ಕೊಡ್ರೆ ಅಂತ ಹೋಯ್ನಿ ನಾನು ತುರೆ ಮಲ್ದೆ ಕಜಿಪು ಬಟ್ ಏನು ಗೊತ್ತುಂಡೆ ಉಪ್ಪು ಕರಿ ಮಲ್ದಿನ ಅದೇ ಎಲ್ಲಿಯ ತುರೆ ಎತ್ತೀನಿ. ಸೊ ಒಂಚೂರಿಪ್ಪು ನಾನು ಅತ್ತೆ ಬೈಯಕ್ಕೆ ದಾದಾಲ್ಕೊಂಡು ಗೊತ್ತುಜಿ ಯಾನ್ ಹೋದಲ್ಲೇ ಇಡೀ ಅತಿಗೆ ನಡೆ ಇನ್ನಿತ ಲಾಸ್ಟ್ ಪ್ರಾಕ್ಟೀಸ್ ಎಲ್ಲ ಸ್ಟೇಜ್ ಪ್ರೋಗ್ರಾಮ್. ಸೊ ಅಂಚ ಅದು ಏನು ಹೋದಿಲ್ಲ ಗಹನ ಅಡೆನೆ ಪೋರೆ ಪಂತೇನು ಲಿನಿತಿತ್ತೆ ಬಸ್ಸಟ್ಟು. ಸೊ ಅಡೆಗೆ ಪೋಡು ಬಂದು ಅಂಚ ಇತ್ತೆ ಏನು ಹೋದಿಲ್ಲ ಹಸ್ಬೆಂಡ್ ಬರ್ಪೆ ಬಂಡೇರು ಬೊಕ್ಕದಾದ ಗೊತ್ತುಂಡೆ ಸುಮಾರು ಬೇಲೆಂಡು ಒಂದುಲೆ ಐಬ್ರೂಸ್ ಬೈದಂದುಲೆ ಐಬ್ರೂಸ್ ಮಂತಾರೆ ಉಂಡು ಬೊಕ್ಕ ಎಲ್ಲ ಕಾಜಿಗೆ ತೊನೆರುಂಡು ಎಲ್ಲಿಗೆ ಐದು ಬೊಕ್ಕಂದು ಸೀರೆ ಒಂಜಿ ಪೊಲ್ಲೆರೆ ಕೊರ್ರೆಂಡು ಎಲ್ಲಿಗತ್ತು ಒಂದು ಏಪ ಗಂಡ್ಲ ಒಂಜಿ ಸೀರೆ ನಮ್ಮ ಶಾಪ್ ಹಿಡ್ದೆ ಆರ್ಡ್ರ್ ಮಲ್ದಿನ ಸೀರೆ ಒಂಜಿ ಆರ್ಡ್ರಿಗೆ ಸಾರಿ ಒಂಜಿ ಸ್ಟಿಚಿಂಗ್ ಕೊರ್ರೆಂಡು ಬೊಕ್ಕ ಎಲ್ಲ ರೆಸಿಪಿಗೆ ಐಟಮ್ ಮಲ್ಪರೆ ಸಾಮಾನ್ಗೆ ತೊನರುಂಡು ಬೊಕ್ಕ ಸೊಂಟ ಪಟ್ಟಿಗೆ ತೊನರುಂಡು ಸುಮಾರು ಬೇಲೆಂಡು. ಸೊ ತೂಕ ಇನಿ ಓಪುರ ಆಪುಣ ಇನ್ನು ಮಲ್ತೊಂದು ಪೋಡು ಪಂಡ ಇನ್ನು ಒಂಜಿ ಡ್ರೆಸ್ ಒಂಜಿ ಏನು ಪತ್ತೊಂದೈತೆ ಒಂಜಿ ಪೊಲ್ಲೆರೆ ಕೊರೋಡು ಬೊಕ್ಕ ಒಂಜಿ ಐಬ್ರೋಸ್ ಇನಿ ಮಲ್ಪರೆ ಆಪುಣ ಇಜ್ಜ ಗೊತ್ತು ಜಿಜ್ಜಿ ಮೇರೆಗೆ ಇತ್ತೆ ಬಂಗ ಆಪುಡು ವೆಯ್ಟ್ ಮಲ್ಪರೆ ಇಜ್ಜಿನ ಐಬ್ರೋಸ್ ಇತ್ತೆ ಮಲ್ತು ಪೋತೊಲಿ ಬಟ್ ಅವಳು ಇಜ್ಜಿ ಕಾಜಿ ಒಂಜಿ ಗೇತು ನೋಡಿನಿ ತುಕ ಏನ ಪೂರ ಆಪುಂಡು ಪಂಡು. ಸೊ ಈ ವ್ಲಾಗನ್ನು ಲಾಸ್ಟ್ ಮುಟ್ಟ ತೂದು ಸಪೋರ್ಟ್ ಮನ್ಪಲೆ ಪೋಯ್ ಫಸ್ಟಿಗೆ ನಮ್ಮ ಇತ್ತೆ ಮೇರ್ ಬತ್ತಿ ಜರ್ನ ಸತೀಶಣ್ಣ ನಾವು ಕುಲ್ಲುನು ಬೊಕ್ಕ ಬತ್ತಿ ಬೊಕ್ಕ ಪೋಪಿ ಇನ್ನು ಹಸ್ಬೆಂಡ್ಗೆ ಬಾಡಿಗೆ ಎತ್ತನು ಈ ಬಾಡಿಗೆ ದಾದ ಪಂಡ ನಮ್ಮ ಪರತಿಲ್ಲದ ಐಟಗಳು ಪೊಸತ್ತಿಲ್ಲು ಕಟ್ತೀರು. ಸೊ ಇಂಕಲ್ಲ ಗೊತ್ತದಾನೆ ಅಂಚ ಅದು ಅಡಿಗೆ ಪೋಂದುಲ್ಲ ಪರತಿಲ್ದಡೆ. ಸೊ ತುಲೆ ಒಂದು ಸಾದಿನಿಕ್ಲೆಗೆ ನೆನಪಿಪ್ಪು ಯಾನ್ ಗಹನನ ಸ್ಕೂಲ್ ಹಿಡ್ದು ಲೆತ್ತೊಂದು ಪೋದು ಲೆತ್ತೊಂದು ಬರೊಂದಿಪ್ಪನ ಸಾದಿಂದು. ಸೊ ಮಸ್ತ್ ಖುಷಿ ಆವೊಂದುಂಡು ನೆಟ್ಟು ಸುಮಾರು ನೆನಪುಂಡು 3 ವರ್ಷ ಎಂಕ್ಲ ದಿನ ಎಂಕ್ಲ ಟೈಮ್ ಎಂಚ ಪೋಂಡುಂದಿಜ್ಜಿ ಪರತ್ತಿಲ್ಲದ ಪೊಸತ್ತು ಇಲ್ಲಾಗ ಕಾರ್ದಿನಾಗ ಒಂಚೂರು ಚೇಂಜಸ್ ಆಪುಂಡು ಆಂಡಲ ನೆನಪು ಎಪ್ಪಲ ಚೇಂಜಸ್ ಆಪುಜಿ ಈ ಕಾಡೋಡು ಪೂರ ನಡ್ತೊಂಬೊಪ್ಪಿನ ನೆನಪು ಅಂಚೆನೆ ನಮ್ಮ ಇಲ್ಲೆಲ್ಲ ಬತ್ತಂತುಲಿ ಈ ಪ್ಲೇಸ್ ಅಂತೊನಗ ಇಂಕೆ ಕನ್ನಡ ನೀರು ಬತ್ತನ ದಯಪಂಡ ಮುಲ್ಪ ಯಾನ್ ಪಂಡ್ರೆ ತೀರು ಜಾತ್ ಯಾನು ಟೈಮ್ ಸ್ಪೆಂಡ್ ಮಲ್ದೆ ಯಾನು ಒತ್ತಿತ್ತಂಡಲ ಎಂಕ್ ದಾಲ ಉರುಲಾತಿಜಿ ಎಂಕ್ ಏನಲಾತಿಜಿ ಆತು ಶೋಕ್ದ ಪ್ಲೇಸ್ ಉಂದು ಎಂಕ್ ಈ ಪಿದೈದ ನೇಚರ್ ತುನಗನೆ ಎಂಕ್ ಭಾರಿ ಖುಷಿ ಆವೊಂದಿತ್ತಂಡು. ಸೊ ಮುಲ್ಪ ತುಲೆ ಇಲ್ಲು ನಮ್ಮ ಇಲ್ಲು ಬತ್ತನ್ ತುಲೆ ಇತ್ತೆ ಬೇತಕ್ಲು ಉಲ್ಲೇರ ಅವಳು. ಸೊ ಮಸ್ತ್ ಖುಷಿ ಆಂಡ್ ಎಂಕ್ ಇಲ್ಲು ತೂದು ತಾಜಾ ಕಳ್ಳು ಕುಲೊಂದು ಚಾ ಪರ್ಪಿನ ಗಹನ ಯಾನ್ ಪಾತಿರ್ನ ಪೂರ ಮಸ್ತ್ ನೆನಪುಂಡು. ಸೊ ಹೆಂಗೆ ಖುಷಿ ಆಂಡ್ ಅಡೆ ಪೋದು ಅಲ್ಪ ನಮ್ಮ ಇಲ್ಲು ಪ್ರತಿ ಅದುಂಬುದ ಬೀಜ ಖುಷಿ ಆಂಡ್ ಹೆಂಗೆ ಅಲ್ಪ ಬರ್ಪಿನ ಪೋಪಿನ ಪುರ ಓಕೆ ನಾನು ಅತ್ತಿಗೆ ನಡೆ ಪೋಪಿನಿ ಅವಿ ತಿನಿಯರೆ ಅವಡು ಜೋಕ್ಲೆ ಹೆಂಗೆ ಕೊಂಚ ಐಬ್ರೂಸ್ಲ ಮಲ್ಪರ ಎತ್ತೀನಿ ಏನು ಅಲ್ಪನು ಐಬ್ರೂಸ್ ಎಲ್ಲ ಅಲ್ಪೋಡ ಎಲ್ಲ ಆತ ಪ್ರೋಗ್ರಾಮ್ ಆತ ನಮ್ಮ ಅವೇ ಇನ್ನಿ ಇರಕ್ಕೆ ಟೈಮ್ ಇಜ್ಜತ್ತ ತಿಂಡಿಗೆ ತೊಲ್ಲೆ ಗೋಳಿ ಬಜ್ಜೆ ಸಾಕು ಬಗ್ಗಿನ ಪಪ್ಸು ಪೂರ್ಚಿ ನಾನ್ ವೆಜ್ ಅಂತ ಅಕ್ಕ ತಿನ್ಪುಜೇರತ್ತ ಪೊಲೀಸ್ ಪ್ಲೇಟ್ಗೆ ಗುಲೇಪಲ ಬಟ್ಟೆ ಕೂಲಿ ಬಜ್ಜೆ ಕಲ್ತ್ಕಂತನ ಮುಲ್ತ ಕ್ಯಾಂಟೀನ್ ಇರ್ದೇನ ಹಸ್ಬೆಂಡ್ ಪದಾರ್ಪಿನಿ ದಯಪಂಡ ಮುಲ್ತ ಲಾಯ್ಕಲಿಪ್ಪುಂಡು ಬೊಕ್ಕ ರೇಟ್ಲ ಕಮ್ಮಿ. ಓಕೆ ತಿಂಡಿ ಬುರಗೆ ತೊಂಡ ಸೊ ನಾನು ಪೋಪಿನಿ ಏನು ಐಬ್ರೂಸ್ ಎಲ್ಲೇನೇನಾ
ಈರೆಗ್ ಬಂಗ ಪೂಜಾ ಮತ್ತೆ ಬಾಡಿಗೆ ಬರ ಬತ್ತಂಡ ಮಲ್ಲಾಜಿ ತುಕ ಹೋಯ್ತೆ ಸುರು ಆಪು ನಾನು ಈರೆಗ್ ಬಂಗ ಪಡದ ಹೋಯ್ತು ಹಾಯ್ ದಾತಿನೊಂದುಲ್ಲರು ಹಾ ಬೊಕ್ಕ ನನದಾದ ಬೇತೆ ಹಾ ಆತು ಪುರ ಎನ್ನಂಗಿ ಬರ್ದಾರ ಓ ಮೂವಿಗೆ ತಿನಿಯರೆ ಓಹೋ ಹೋ ಹೋ ಹಾ ಯಾನು ಇಂಚಿಡ್ ಬೊಗ್ಗಡ ಅಂಚಿಡ್ ಬೊಗ್ಗಡ ಅವು ಪತಾತೀನಿ ಇನಿ ಮೂಲೆ ಜಾಂಡ ಹಾ ಇನಿ ಜಾಂಡ ಒಬ್ಬ ದೇವ್ರೆ ಅಯ್ಯೋ ಏಯ್ ನೇರ ಒಂಜಿ ತಿಂಡ್ರೆ ತೆತ್ಕೊರಿಯರ ಆರ ಸೀದಾ ಬೋಯ್ ಯಾನ್ ಬಾಯ ಯಾನ್ ಬರ್ಪನ್ ಬರ್ಚಾ ಒಂದು ಅತ್ತಿಗೆ ಸ್ಪೆಷಲ್ ಉಂಡು ಹೋಗುತ್ತುಂಡೆ ಏನಾ ಕೆರೆಂಗತ್ತಿ ಗಟ್ಟಿ ಮಂಡಸ್ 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 ಸೊ ಅಕ್ಲು ಖಾಲಿ ಮಾಡ್ತೀರಿ ಇದು ಎನ್ನ ಒರಿ ಉಂಡು ಅಂತ ಕಂತಿನ 4 ಪ್ಲೇಟ್ ಗೋಲಿ ಬಜ್ಜಿ 1 ಪ್ಲೇಟ್ ನೀರ್ಲಿ ಬಜ್ಜಿಗಂತೆ ಎಂಕ್ಲೆಗ್ ಡ್ಯಾನ್ಸರ್ ನಕ್ಲೆ ಬಂದಿದ್ದೆ ಅಂಚ ಒಂದು ಆಡ ಚಾದಲ್ಲ ಚಾದಿ ಒಂದು ಲೇರು ಎಂತ ಕಜಿಪು ಗೊತ್ತಿಲ್ಲ ಅಂದ ಏ ಬಿಡು ಮಿಂಟು ಬಿಡ್ಲಿ ಹೌದಾದ ಗೊತ್ತುಂಡಾ ಬರ್ಸಾತನ್ ಜೋರು ಬೊಕ್ಕ ಅನ್ಪೆ ಕೇನುಜಿ ಬರ್ಸಾಡು ಒಂದು ದಾದಿ ಗೊತ್ತುಂಡೆ ನೀನು ನಮ್ಮ ಮೀನು ತಿನ್ಪುಚ್ಚತ್ತ ವಾ ಮೀನು ಬೈದನ್ ಗೊತ್ತುಂಡೆ ಓಕೆಂಜಿನ ರಾಸಿ ರಾಸಿ ಒಂಜಾಂಜು ತೊಟ್ಟೆಡು ಎಟ್ಟಿ ಗೊರ್ಪಿನದು ಕೊಣಪಿನ ಅದು ಯಾನ್ ತಿನ್ಪಿ ಇಲ್ಲ ಮುಲ್ಪುಚ್ಚತ್ತ ಅಂತ ಅತ್ತು ದಾದ ಏನುಂಡು ಕಜಿಪುಗಿರೇಗೆ ಪಂಡ ಈರು ಮಲ್ತದು ಎಂಕಲ್ ಬತ್ತವಪ್ಪ ಒನಸ್ ಮಂತದ್ ಬೊರ್ಚು ಒನಸಿಗೆ ನುಪ್ಪು ಮಲ್ದೆ ಚೂರು ಕಜಿಪ್ ಕೊರಿಯರ್ನ ಯಾವ ಪಂಡ ಎಂಡ ಇತ್ತನು ಅವು ಪಂಡ ಹಾಂ ಅಂದೆ ಯಾನಿ ಬಯ್ಯಗೆ ತೊನ್ನು ಎಂಗ ಪೆಲ್ಮಂದು ಐಬ್ರು ಬೈದಿಂತುಲೆ ನರಕ್ಕ ಬೈದನು ಮೇರ್ ಪಂಡೇರು ಗೆಪ್ಪು ಗೆಪ್ಪು ಯಾನ್ ಪಂಡ ಯಾರಿಗೆ ಲೇಟ್ ಆಪುನಾದ ಬಂದು ಯಾನ್ ಬುಕ್ಕ ಬೊರ್ಚಿ ಬಂಡೆ ಉಂತಾನೆ ಅಂದೆ ಅಂಚ ಟೈಮ್ ಲೆಜ್ಜಿ ಇದೆಲ್ಲ ಹೆಂಗೆ ನಾವು ಹಿಂಗೆ ಮಂಡೆ ವೆಚ್ಚಾತನು ಪೂರ ಮೇಲ್ಗೆ ಬೈದನು ಪೂರ ಇದು ಅಡಿಪಾಡ್ಲಿ ನೆನಪುಂಡು ನಾನು ಎಲ್ಲ ಕಾಣೆ ಪಾಡ್ಯಾರ ಮಾರ್ಯಾರೆ ಇತ್ತೆ ಪಾಡ್ಲಿ ಎಲ್ಲ ಕಾಣೆ ಕಡ್ಯಾರೆ ಕಾಣೆ ಶಾಲೆ ಇತ್ತನಲ್ಲ ಪಾಡ್ದು ಬಿಡ್ಲಿ ಇರ್ ಕಾಣೆ ಕರ್ದು ಮಧ್ಯಾಹ್ನ ಆ ಮೂಸೇರಿ ಮುಂದುವರ್ಪಿ ನಂದ ಏನೋ ಬೊದಲು ನಂದ ಈರ್ ಮನಿ ಪೊಡ್ಚಿ ಬೈಯಗ್ ಪಾಡ್ಲಿ ಜಪ್ನಾ ಪಾಡ್ಲಿ ಹಾ ಜಪ್ಪುನ ಪಾಡ್ಲಿ 10 ಗಂಟೆ 11 ಗಂಟೆ ಕಥ ಜಪ್ಪುನ ಪಾಡ್ದು ಬಿಡ್ಲಿ ಇತ್ತೇನೆ ಪಾಡು ಹೊಡ್ಚಿ ನೆನಪುಡು ನಾವು ಕೈಟ್ ಗಾರ್ಡಾವು ಮತ್ತೆ ಹೆಂಗೆ ಬೋಡಿಗೆ ಆಗ್ಬಿಡು ಬೇರೆ ಸಾಲ ಹಿಡಿದು ಬರ್ತೀನಿ 2 ಗಂಟೆ ನಾ ಬರ್ಪೇರೆ ಐಟ್ ತಕ್ಕ ಈ ಕೋರಿಗೆ ಅಂತದ್ದು ಈಗ ಅಡಿಗೆ ಅದು ಪುಂಡಿ ಬೈಪೇರೆ ಮೂಸೇರದ ಏತ್ ಕೊಟ್ಟು ನೀ ತೊಂದ್ರೆ ಪುಟ್ಟಂಬರೋಡು ನೀನು ಅವಳ ನೆನಪಾಯ್ತು ಅಂಚಾದು ಇದೆ ನಮ್ಮ ಚಾ ಬರ್ಕರಪ್ಪ ಗೋಳಿ ಬಜ್ಜಿಗೆ ಬಂದಿದೆ ನೋಡಿ ಓ ಚಿಂತನ ಬಟ್ಟೆಗೆ ರಜನಾ ಮಿಂಟು ರಜೆ ಪಾಠ ಹೊಡ್ಸವೆ ಐತೆ ಕೊಟ್ಬಿಟ್ಟೆ ರಡ್ಡು ಪೆಟ್ಟು ನಾನು ಕೊಡ್ತೇನೆ ಮುಸುಂಟಿ ತುಲೆ ಪನ್ಪಿನಿ ನನಿಕೊಂಡು ಲಕ್ಕಪ್ಪೋ ನಿಖಲೊಂಜಿ ಪಾಲ್ ಕಟ್ಟೊಂಜಿ ಏನಲ್ಲ ಬಂಗಾನೆ ಮೂಲ ವಸ್ತು ಮಗೇನು ಗೊತ್ತಲ್ಲ ಕಂಚಿನ ಪಾಲ್ ಕಟ್ಟೋಡು ಉಂದಾರ ಅಲ್ಲ ಫೋನ್ ಏರು ಇನ್ನೇ ಪುಟ್ಟ ಇಂದು ಬಡ್ಚಾ ಇನ್ನೊಮ್ಮೆ ಸಾಂಬಾರು ಬಿಡ್ಚಾ ಗೈಸ್ ಇಂಕಲ್ಲ ಫೇಮಸ್ ಕ್ಯಾಂಟೀನ್ ಈಗಲೇ ಸಾರ್ ಯಾರಿಗುಂಟು ಯಾರಿಗಿಲ್ಲ ನಾಳೆ ರಜೆ ಗೋಲಿ ಬಜ್ಜಿಗೆ
ಒಂದುಂಟಾ ಹಾಂ ಚಾ ರೆಡಿ ಆಂಡ್ ಬಡ್ಡೆಗಾಯ ಬೊಚ್ಚವೆ ಬರ್ಪಿನ ಬೊಚ್ಚಿ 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 ಚಿಂಟು ಬೊಚ್ಚಿ ಮಿಂಟು ಈ ಬರ್ಪು ನಾನೇ ಬೊಚ್ಚಿ ಓಕೆ ಹತ್ತಿಗೆನೆ ಮಶ್ರೂಮ್ ಬೊಕ್ಕ ಬೀನ್ಸ್ ಮಿಕ್ಸ್ ಮಲ್ತದು ಕಚ್ ಮಲ್ತದು ನೀರು ಎಂಚಾಪುನು ಗೊತ್ತು ಜಾರ್ಲ ಫಸ್ಟ್ ಟೈಮ್ ಮಲ್ಪುನು ಆ್ಯಕ್ಚುಲಿ ಎಂಕ್ಲೆಗ್ ಮಶ್ರೂಮ್ಲ ಪದೆಂಗಿಲ ಕನರ್ ಇರ್ತದೆ ಈ ಲಿಲಿತನ ಮಂಡೇಡು ಹಾಯ್ ಪದೆಂಗಿ ಬುಡ್ದು ಬೀನ್ಸ್ ಕನದಿನಿ ಅಂಚಾದಿತ್ತ ದಾಲಾಲ್ಲ ಗೆಜ್ಜಿ ಮಶ್ರೂಮ್ಲ ಬೀನ್ಸ್ಲ ಒಟ್ಟಿಗೆ ಮಲ್ಪುನು ಬಟ್ ಇತ್ತ ಫಸ್ಟ್ ಬೀನ್ಸ್ನ ಒಂದು ಮಲ್ಪ ದಿಪ್ಪಿನಿ ಬೇರೆ ಬಾಡ್ನು ಬೊಕ್ಕ ಮಶ್ರೂಮ್ ಬೊಕ್ಕ ಹಾಡು ಮಶ್ರೂಮ್ ಬೇಗ ಬೇಯ್ಪುಂಡು ಅದಕ್ಕೋಸ್ಕರ ಸೊ ನೇತ ಒಂಜಿ ರಪ್ಪ ಚೋಲ್ ದಿಪ್ಪದ ನಮ್ಮ ಬೊಕ್ಕ ಎನ್ನ ಹಸ್ಬೆಂಡ್ ಫೋನ್ ಮಲ್ದೇರು ಆಯ್ಜ ನಿನ್ನ ನಾನು ಎಂಗ್ಲೆಗ್ ಡ್ರೆಸ್ ಎಲ್ಲ ಕೊರ್ರೆಂಡು ಮಾರ್ಯಾರೆ ಅವೇ ಸೀರೆ ಪೊಲ್ಲಾರ ಕೊರ್ರೆಂಡು ಇರ ಮೀಯೋಡು ಭಜನೆ ಅವಡು ಓ ದೇವರೇ ತುಕ ಇದು ಜೋರು ಗಾಳಿ ಬರ್ಸ ಆಂಡಲ್ ಎಂಕ್ಲ ಮಶ್ರೂಮ್ದ ಕಜ್ಬುರಡಿ ಅಂಡು ಕರೆಂಟ್ ಬಾಂದೆ ಹಾಂ ತಾತೋ ಪಲಿ ಒಂಚೂರು ಹಾಂ ಮಶ್ರೂಮ್ಲ ಬೀನ್ಸ್ಲ ಹಾಂ ಮಶ್ರೂಮ್ ಪೂರ ಎಂಕ್ಲೆಗೆ ಪಾಡೋರ್ಚಿ ಸಾರು ಬಾಡ್ಲಿ ಬೊಕ್ಕ ನಿಕ್ಲೆ ಒರಿ ಅಂದ್ ಐಟ್ ಪೂರ ಎಂಕ್ಲೆಗೆ ಪೂರ ನಾಂದಿ ಆತು ಚೂರೆಟ್ಟು ಹಾಂ ಯಾವ ಇನಫ್ ಯಾವಿಯೇ ಯಾವ ಕಾಂಡೆ ಬರ್ಚೀರಿ ಇತ್ತೆಗೆ ಬಾಡ್ಲಿ ಯಾವ ಗಹನ ಸ್ಕೂಲ್ಡು ಎಲ್ಲೆ ಮೂವಿಗೆ ಹಂಚದ್ದು ಮೂವಿ ತೂನಾಗ ತಿನಿಯರೆ ಉಂಡತೆ ತಿಂದ್ರೆ ಬಿಡತ್ತೆ ಈಗೋಸ್ಕರ ಆಯ್ ತಿಂಡಿಗೆ ತೊಂದುಲ್ಲೆ ಅವತ್ತಂದೆ ಆಯ್ಗೆ ತೊಂದತಂದೆ ಆಯ್ನ ಫ್ರೆಂಡಿಗ್ಲ ಆಯ್ಗೆ ಈನಾಗೆ ತೊಂಡೇನ ಆಯ್ನೆ ಆಯ್ನ ಫ್ರೆಂಡಿಗ್ಲಾಗೆ ತೊಂದುಲ್ಲೆ ಓಕೆ ಗಂಟೆ ಆತನು 8:15 ಎಂಕುಲು ಊರ ಕೊಡಿಗಳ ಪೋರೆತ್ತನು ಓಲ ಕೊಡಿಗೆ ಹೋಯ್ಜ ಸೀದಾ ಬತ್ತ ಇಲ್ಲಾಗ ಕಾಜಿಗೆ ತೊಂದ್ರೆ ಎತ್ತನೆ ATM ಪೋರೆತ್ತನು ಓಲ ಆಯ್ಜಿ ಸರ್ತ ಇಲ್ಲ ಬತ್ತ ಸೊ ಇತ್ತೆ ನಾನು ಮೀದ್ ಭಜನೆ ಅವಡು ಹಾಂ ನೋದು ಗಹನಿಗೆ ಒಂಜಿಂದು ಗೆತ್ತೊಂಡ ಹೋಗುತ್ತೊಂಡೆ ಆಯ್ಗೆ ಫಿಲ್ಮಿಗೆ ಆಯ್ಗತ್ತ ಆಯ್ಗೆ ತೆತ್ತೊಂಡ ಬಿಡ್ದು ಆಯ್ನ ಫ್ರೆಂಡ್ಗೆ ಗೆತ್ತೊಂಡೆ ಹೋದೇವರೇ ರಡ್ ಲೇಸ್ ರಡ್ ಲೇಸ್ ರಡ್ ಓರಿಯೋ ಬಿಸ್ಕಿಟ್ ಎಲ್ಲ ಈಗ ಫಿಲ್ಮ್ಗೆ ಸ್ಕೂಲುಡು ತೂವರೆ ಏಕೋಸ್ಕರ ರಡ್ ಥಮ್ಸ್ ಅಪ್ಗೆ ತೊಂಡೆ ಹ್ಯಾಪಿ ಗಹನ್ ಅವು ದೇವೇರ್ನಾಥ ಹಾಂ ಒಂದು ರಡ್ ಫ್ರಿಜ್ ಇರ್ದಿಲ್ಲ ಕೇಂಡ ಥಮ್ಸ್ ಅಪ್ ಒಂದು ರಡ್ ಫ್ರಿಜ್ ಇರ್ದಿಲ್ಲ ಒಂದು ಮೂಲಿಪ್ಪ ಹೆಂಗೆ ಚುಕ್ಕಿ ಬೋಡಿತ್ತು ನಬಿ ಈರ್ ಚುಕ್ಕಿದ ಬಗ್ಗೆ ಮಾತಿರ್ಜಾರು ಈರ್ ಸ್ವೀಟ್ ಮಾತ್ರ ಕೇನು ಹೆಂಗೆ ಸ್ವೀಟ್ ಇಷ್ಟ ಅಜ್ಜಿ ಚುಕ್ಕಿ ಮಾತ್ರ ಇಷ್ಟ ಈರ್ ಪಂಡ್ ಈ ಚುಕ್ಕಿದ ಬಂತು ನಾನು ಓಕೆ ಬಂತುವೆ ಚುಕ್ಕಿ ಬಂಡಿಜಾರಿ ಈರು ಊಟ ಆದ್ಮೇಲೆ ಎಂತ ಇಲ್ಲ ಸ್ವೀಟ್ ತಿನ್ನಲಿಕ್ಕೆ ಅವ್ರಿಗೆ ಉಂಟು ಖರ್ಜೂರ ತಂದಿದ್ದಾರೆ ಹೆಂಗೆ ಸ್ವೀಟ್ ಬಂಡ ನಾವು ಪೂರ ಸ್ವೀಟ್ ತಿನ್ ಪೂಜಿ ಹೌದಿಲ್ಲ ಬಾಬಾ ಮುಲಿದರು ಚೆನ್ನ ಮುನಿದರು ಚೆನ್ನ ನಿನ್ನ ಸರೆಯೇ ಬಾಳಿಗೆ ಚೆನ್ನ ಒಲಿದರು ಚೆನ್ನ ಮುನಿದರು ಚೆನ್ನ ನಿನ್ನ ಸರೆಯೇ ಬಾಳಿಗೆ ಚೆನ್ನ ನಾನಿನ್ನ ಪಾದದ ಧೂಳಾದರೂ ಚೆನ್ನ ನಾನಿನ್ನ ಪಾದದ ಧೂಳಾದರೂ ಚೆನ್ನ ಸ್ವೀಕರಿಸೋ ನನ್ನ ಸ್ವಾಮಿ ತೆರೆಯೋ ಬಾಗಿಲನು ರಾಮ ತೆರೆಯೋ ಬಾಗಿಲನು ರಾಮ ಪೂಜಿಸಲೆಂದೇ ಹೂಗಳ ತಂದೆ ದರುಶನ ಕೋರಿ ನಾನೆಂದೇ ತೆರೆಯೋ ಬಾಗಿಲನು ರಾಮ
ಪಾದವೇ ಕೈಲಾಸವು, ನೀನು ನಿಂತ ತಾಣವೇ ವೈಕುಂಠವು. ಏಳೇಳು ಜನ್ಮದಲ್ಲೂ ನನ್ನವನು ನೀನು, ನಿನ್ನ ಪಾದ ಧೂಳು ಎಂದೆಂದು ನಾನು. ಏಳೇಳು ಜನ್ಮದಲ್ಲೂ ನನ್ನವನು ನೀನು, ನಿನ್ನ ಪಾದ ಧೂಳು ಎಂದೆಂದು ನಾನು. ನನ್ನ ದೇವ ನೀನು, ನಿನ್ನ ದಾಸ ನಾನು. ನನ್ನ ದೇವ ನೀನು, ನಿನ್ನ ದಾಸ ನಾನು. ಅಯ್ಯ ನಿನ್ನ ಸನ್ನಿಧಿಯಲ್ಲಿ ಕಂಡೆ ನಾನು ಎಲ್ಲ, ಸ್ವಾಮಿ ನಿನ್ನ ಪಾದವೇ ಕೈಲಾಸವು, ನೀನು ನಿಂತ ಕಾರಣವೇ ವೈಕುಂಠವು. ಸ್ವಾಮಿ ನಿನ್ನ ಪಾದವೇ ಕೈಲಾಸವು, ನೀನು ನಿಂತ ಕಾರಣವೇ ವೈಕುಂಠವು. ಶಬರಿಮಲೆ ಕ್ಷೇತ್ರವೇ ಭೂಸ್ವರ್ಗವು, ಸ್ವಾಮಿ ನಿನ್ನ ಪಾದವೇ ಕೈಲಾಸವು, ನೀನು ನಿಂತ ತಾಣವೇ ವೈಕುಂಠವು. ಓಕೆ, ಭಜನೆ ಪುರಾಣ. ಸೊ ಈ ಬ್ಲಾಗ್ನ ಏನು ಮಾಡ್ತಿದ್ದಿಲ್ಲ, ನನ್ನ ಮನಸ್ಸು ಮಾಡ್ಕೊಂಡು ಅತ್ತಿಗೆ ನಾ ರೆಸಿಪಿ ಒಂದು ಅವು ಟಿಫಿನ್ ಕೊಡಲೆ. ಮಶ್ರೂಮ್ಲ ಬೀನ್ಸ್ಲ ಫಸ್ಟ್ ಟೈಮ್ ಮಲ್ಪುರು ಮಶ್ರೂಮ್ ಬೀನ್ಸ್ ಎಡ್ಡ ಅಕ್ಲೇಗ್ಲ ಗೊತ್ತಿಜ್ಜಿಗೆ ಮಲ್ಪದು. ಸೊ ಹೆಂಗೆ ಗೊತ್ತಂದು ಪಂಡ ಮಶ್ರೂಮು ಎಂಚ ಮಲ್ತಂಡಲ್ಲ ನಮಗೆ ಟೇಸ್ಟಿ, ಪಂಡ ಮಶ್ರೂಮ್ ಮಸ್ತ್ ಟೇಸ್ಟ್ ಅತಿ. ಅದಕ್ಕೋಸ್ಕರ ಕ್ಯಾನ್ ಪಂಡೆ ಐನೆ ಮಲ್ಪ್ಲೆಂದು ಸೊ ಅಂಚದ ಐನೆ ಮಲ್ತೇರು. ಸಿಂಕ್ಲೆಗೆಲ್ಲ ಕಚ್ಚಿ ಕೊಡ್ತೇರು. ಬಿಸಿ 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 ಉಂಟು. ಈಗ ಇದನ್ನು 3 ಜನಕ್ಕೆ ಇಂಗ್ಲು 3 ಜನ ಹತ್ತೆ ಪಾಲ್ ಕಟ್ಟದು ನೋಡಿದ್ದೆ. ಸೊ ಒಂಚಿ ಕೋಪು ಪಾಡ್ಗ ಮಶ್ರೂಮ್ ಪೂರ ಎಂಗ್ಲಿಗೆ ಪಾಡ್ದಿರ ನಿಂಗೆ ಡೌಟು ತುಲೆ, ಪೂರ ಎಂಗ್ಲನೇ ಉಂಟು ಮಶ್ರೂಮ್. నాకు దున్పిని ಅಂಚನೆ ಮೂಲ್ತುಲೆ ಇನ್ನು ಮಧ್ಯಾಹ್ನ ತೂರೆ ಉಪ್ಪು ಕರಿ ಈ ತೆಪ್ಪುನದು ಗಾಹನದ ತಕ್ಕಾಯ್. ಓಕೆ, ಸೊ ಈ ವ್ಲಾಗ್ನ ಎಂಡ್ ಮಾಡ್ತಂದುಲ್ಲೆ. ಸೊ ಎಲ್ಲೆದ ವ್ಲಾಗ್ ಎಂಕ್ಲ ಮಂಡಳಿದ ಆಟಿಡೊಂಜಿ ದಿನದ ವ್ಲಾಗ್. ಸೊ ತೂಕ ಏರ್ಪುರ ಇಂಚಿನ ರೆಸಿಪಿ ಕನದೇರು ಬೊಕ್ಕ ಎಂಕ್ಲ ಪ್ರೋಗ್ರಾಮ್ ಎಂಚಾಪುಡು. ಸೊ ಎಂಕ್ಲ ಪಿರೊಂದ್ಸಲಿ ಎಂಕ್ಲ ಮಂಡಳಿದ ಮೀಟ್ ಆಪಿನ ಚಾನ್ಸ್. ಸೊ ಮಾತೆರ್ಲ ಆ ವ್ಲಾಗ್ನ ತೂದು ಎಂಕ್ ಸಪೋರ್ಟ್ ಮಾಡ್ಲೆ ಬಂದು ಈ ವ್ಲಾಗ್ನ ಏನು ಮಾಡ್ತಂದುಲ್ಲೆ. ಈ ವ್ಲಾಗ್ ಅಂಚೆನೆ ಎಪ್ಪಲ್ಲ ಎಂಕ್ ಸಪೋರ್ಟ್ ಮಾಡ್ಕೊಂಡು ಈಗಲು. ಸೊ ಈ ವ್ಲಾಗ್ನ ಏನು ಮಾಡ್ತಂದುಲ್ಲ. ಇನ್ನಿತ ವ್ಲಾಗ್ ಇಷ್ಟ ಅನ್ನೋದು ಲೈಕ್ ಕೊಡಲಿ, ಶೇರ್ ಮಾಡಲಿ, ಸಬ್ಸ್ಕ್ರೈಬ್ ಮಾಡಲಿ. ಬಾಯ್.